ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲಿಗೆ ಒಂಜಿ ಸ್ನ್ಯಾಕ್ಸ್ ಐಟಮ್ ಇಂಚ ಮಲ್ಪುನ್ ಪಂತೋಜಾವೆ ಐಕೆನ್ ಏನೇನು ಪುರಗಿ ತೊಂದೆನ್ ಪನ್ಪೆ ಫಸ್ಟಿಗೇನು ಬಜಿಲ್ಗೆ ತೊಂದೆ ಇತ್ತೇನು ಒಂಜಿ ತೋಪುಗು 2 ಕಪ್ ದಾತು ಬಜಿಲ್ ಪಾಡುವೆ ದಪ್ಪ ಬಜಿಲ್ಗೆ ತೊಂದಿನಿ ನಾನು ನೆಕ್ಕಿತ್ತೇನು ಒಂತೆ ನೀರು ಪಾಡ್ದು నేను ಲಾಯ್ಕ್ ಮಲ್ತದು ವಾಶ್ ಮಲ್ತಿಗೆ ತೊನ್ವೆ ತೊಂದೇನು ವಾಶ್ ಮಲ್ತದೇನು ಒಂಜಿ ಸೈಡ್ ಹಿಡ್ದೀಪೆತ್ತೆ ನೀನು ಇತ್ತೇನು ಒಂಜಿ 2 ಚಮಚದ ರವ 1 ಕಪ್ ದಾತ ಅರಿತೆ ಇಟ್ಟು 1 ಚಮಚ ಕೊತ್ತಂಬರಿ 1 ಚಮಚ ಜೀರಿಗೆ ಪುದೀನ ಒಂಚೂರು ಬೇಸನ್ 3 ಚಮಚದಾತ ಕೊತ್ತಂಬರಿ ಸೊಪ್ಪು ಲಿಂಬೆ ಬೊಕ್ಕ ಕಡಿ ಪತ್ತೆಗೆ ತೊಂದೆ ಇತ್ತೇನು ನಾನು ಎತ್ತಿತ್ತಿನ ಬಜ್ಜಿಲಿಗೆ ಒಂದು ರವನ್ ಪಾಡುವೆ ಪಾಡು ಸರಿ ಅದು ಮಿಕ್ಸ್ ಮಲ್ತಿಗೆ ತೊಂದೇನು ಬಜಿಲ್ ಇಡುವಂತ ಒಂತ ನೀರು ಇಪ್ಪಡು ಪಸೆ ಪಸೆ ನೀರು ಇಪ್ಪಡು ರವ ಒಯ್ತೊನ್ನಾತು ಜಾಸ್ತಿ ಪಾಡುಡ್ಚಿ 2 ಚಮಚದಾತ ನೀರು ಪಾಡ್ಲಿ ಆಯ್ತಾ ನೀರು ವರ ಅರ್ಥ ಕಲೆ ನೀಡ್ಬೊಕ್ಕ ಇತ್ತೆ ಒಂದೇನೊಂಜಿ 20 ನಿಮಿಷನು ಇಂಚೆನೆ ಬಾಯಿ ಮುಚ್ಚಿದ ದೀಪೆ ಒಂದು 20 ನಿಮಿಷ ಹಿಡಿದು ಬೊಕ್ಕ ನೆಕ್ಕ್ಯಾನ ನೀರುಳ್ಳಿ ಒಂಜಿ ಕಟ್ ಮಲ್ದಿನ ಕೊತ್ತಂಬರಿ ಸೊಪ್ಪು ಲಿಂಬೆ ರಸ ಕಡಿಪತ್ತ ಬೇರ್ ಸೊಪ್ಪು ಪುದೀನ ಜೀರಿಗೆ ಬೊಕ ಕೊತ್ತಂಬರಿ ನಿಂಚ ಕೈಟ್ ಚೂರಿಂಚ ಪೊಡಿ ಮಲ್ತದ ಪಾಡೋಡು ಲಾಯ್ಕ್ ಟೇಸ್ಟ್ ಹಾಕೊಂಡು ಬೊಕ ಅರಿತೆ ಇಟ್ಟು ಪಾಡುವೆ ಬೇಸನ್ ಕಡ್ಲೆ ಇಟ್ಟು ಒಂದು 3 ಚಮಚದಾತ ಗೆತ್ತೊಂದು ಒಂಜಿ ಮತ್ತೆ ಮಂಜುಳದ ಪೊಡಿ ಒಂಜಿ ಅರ್ಧ ಚಮಚದಾತ ಬೊಕ ಖಾರದ ಪೊಡಿ ತಿನ್ನಾತು ಮುಂಚಿದ ಪೊಡಿ ಜಾಸ್ತಿ ಖಾರ ಬುಡಂಡ ಕಾಯಿ ಮುಂಚಿಲ ಕಟ್ ಮಲ್ತ್ ಪಾಡೋಲಿ ನೆಕ್ ಯಾನ್ ಮುಂಚಿದ ಪೊಡಿ ಮಾತ್ರ ಗೆತ್ತೊಂದಿನಿ ರುಚಿಗೆ ಬುಡ ಏನಾತು ಉಪ್ಪು ಪಾಡೊಂದಿಲ್ಲ నేను ಪೂರೆನ್ನ ಸರಿಯಾದ ಮಿಕ್ಸ್ ಮಲ್ತಿಗೆ ತೊನ್ವೇನೆ ಒಂದು ಮಿಕ್ಸ್ ಮಲ್ಪನಾಗ ಮಸ್ತ್ ನೀರಾರೆ ಇಚ್ಚಿ ನಮಕ್ ನೀರ್ ದಪ್ಪಸೆ ಚೂರು ಕಮ್ಮಿಂದಾಂಡ ಚೂರು ಒಂಜಿ ಚಮಚೋಡು ಪಾಡ್ದು ಚೂರು ನೀರ್ ದಪ್ಪಸೆ ಪಾಡೋಲಿ ನಾನು ಸರಿಯಾದ ಹದ ಮಲ್ತಿಗೆ ತೊಂದಿನಿ ಮಲ್ತಿಗೆ ತೊಂದಿನಕ್ಕೆ ನಾನಿತ್ತೆ ಒಂಜಿ ಶೇಪ್ ಕೊರ್ಪೆ ಉದ್ದ ಅದು ಮಲ್ತಿದ್ದು ಫ್ರೈ ಮಲ್ಪೆ ಇಂಚ ಮಲ್ತಿಗೆ ತೊಂದೆ ತೆನುಂಚ ಪೂರೆನ್ನ ಮಲ್ತಿಗೆ ತೊಂದೆ ಪೂಶೆ ಪುಡ್ಲ ಮಲ್ಪೊಲಿ ಇತ್ತೇನು ಎಣ್ಣೆ ಬೆಚ್ಚಾರಿದಿತ್ತೆ ಎಣ್ಣೆ ಬೆಚ್ಚ ಒಂದುಂಡು ಎಣ್ಣೆ ಬೆಚ್ಚ ಅಂಡ ತೂಕ ನಮ್ಮ ಸರಿಯಾದ ಎಣ್ಣೆ ಸರಿಯಾದ ಬೆಚ್ಚಾವುಡು ಬೊಕ ಗ್ಯಾಸ್ ಫಾಸ್ಟ್ ಇಪ್ಪುಡು ಇತ್ತೇನು ಒಂಜೆ ಅದನ್ನ ಎಕ್ ಪಾಡ್ವೆ ಬೊಕ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ನಿಕುಲು ಒಂದು ರೆಸಿಪಿನ ಟ್ರೈ ಮಲ್ಪ್ಲೆ ಪೂರ ಪಾಡಿ ಐತೆ ಒಂಜಿ ಸರ್ತಿದ ಒಂಜಿ ಸೈಡ್ ಪೂರ ಕಾಯನ ಮುಟ್ಟ ಗ್ಯಾಸ್ ಫಾಸ್ಟ್ ಇಪ್ಪೋಡು ಇಜಿನ ಒಂದು ಎಣ್ಣೆ ಚಪ್ಪೆ ಇತ್ತಂಡ ಒಂದು ಪೂರ ಬುಡುಪುಡು ಐಕಾದ ಗ್ಯಾಸ್ ಫಾಸ್ಟ್ ಇದ್ದಿದ್ದು ಒಂಜಿ ಸೈಡ್ ಫುಲ್ ಕಾಯನ ಮುಟ್ಟ ಗ್ಯಾಸ್ ಫಾಸ್ಟ್ ದಿಲೆ ಒಂಜಿ ಸೈಡ್ ಕಾಯ್ದುಂಡು ಇತ್ತೇನು ಉಲ್ಟ ಮಲ್ತ್ ಪಾಡುವೆ ಪೂರ ಉಲ್ಟ ಮಲ್ತಿಗೆ ತೊಂದೆ ಇಂಚ ಕಲರ್ ಬರ್ಪುಡು ಇಂಚ ಇತ್ತೆ ನಮ್ಮ ಗ್ಯಾಸ್ನಂತೆ ಸ್ಲೋ ದಿಯೋಡು ಅಂಡ ಉಲಾಯಿ ಮರ್ಗಿಲ್ ಸರಿಯಾದ ಕಾಯ್ದಿಪ್ಪುಜಿ ಇಂಚ ಕಾಯಿಂಡ ಅಯ್ಯವು ಲಾಯ್ಕ್ ಅದೊಂದು ಕಾಯ್ದುಂಡು ಏನು ಪೂರ ಒಂದು ಹೆಂಗೆಪ್ಪು ಐತೆ ಪೂರಗೆ ಇದೆ ಒಂಜಿ ಸರ್ತಿದ
ಅಂಚೆ ನನ್ನೊಂಜಿ ಸರ್ತಿಲ ಕಾಯತ್ ತೋಜಾವೆ. ಒಂದುಲ ಲಾಯ್ಕಾದ ಫ್ರೈ ಆತಂಡು ಇತ್ತೆ ನವೇ ಬಣ್ಣಲೆಡ್ ಒಂಜಿ 2 ಚಮಚ ಅಡ್ದು ಕಮ್ಮಿಲ ಹಾಪುಂಡು ಎಣ್ಣೆ ದೀತೆ ನವೇ ಎಣ್ಣೆನ ಇತ್ತೆ ನೈಕ್ 2 ಚಮಚದ ಚಿಲ್ಲಿ ಸಾಸ್ ಒಂದು ನಿಕಲೆಗ್ ಬೋರ್ಡ್ ಅಂಡ ಮಲ್ಪೊಲಿ ಇಂಚ ಇಚಿನ ಡೈರೆಕ್ಟ್ ಆದ್ಲ ಸಾಸ್ ಇಡ್ತೀನೊಲಿ ಒಂಜಿ ಅರ್ಧ ಚಮಚದ ಸೋಯಾ ಸಾಸ್ ಬೊಕೊಂದು 2 ಚಮಚದ ಟೊಮೆಟೊ ಕೆಚಪ್ ಒಂದು ಸರಿಯಾದ ಎಣ್ಣೆ ಹಿಡಿತೇನೆ ಮಿಕ್ಸ್ ಮಲ್ತಿಗೆ ತೊನ್ವೆ. ಸರಿಯಾದ ಮಿಕ್ಸ್ ಆಗ ಮತ್ತೆ ಫ್ರೈ ಮಲ್ತಿದ್ದೀನಿ ನಾನು ನೆಕ್ ಪಾಡುವೆ. ಡೈರೆಕ್ಟ್ ತಿಂಡ್ರೆಲ್ಲ ಹಾಪುಂಡು ಇಂಚೆನೆ ಕೆಲವರಿಗೆ ಸಾಸಿಗೆ ಇಂಚೆನೆ ಮುರ್ಕ ತಿಂದ್ರೆ ಇಷ್ಟ ಉಂಡುಡಾಗುಲ ಅಂಚೆಲ್ಲ ತಿನ್ನೋಲಿ. ಇನ್ನೊಂದು ಪೂರ್ ರೆಡಿ ಆತಂಡೆ ನೆಕ್ ಸಾಸ್ ಪಾಡ್ದೆ ನೆಕ್ ಮೂಜೆಕ್ ಸಾಸ್ ಪಾಡಂದೆ ಎಣ್ಣೆಕೆಲ್ಲ ತೋಜಾವನು ಎಂಚ ಆತನ್ ಬಂದೆ ಲಾಯ್ಕ್ ಆತನ್ ಸಾಫ್ಟ್ ಆದ್ ಬರ್ಪುಂಡು ಲೈಡ್ ಇದೇಡ್ ಕ್ರಿಸ್ಪಿ ಇಪ್ಪುಂಡು ಒಂದು ರೆಡಿ ಆತನ್ ನಿಗುಲ ಟ್ರೈ ಮಲ್ಪ್ಲೆ. ಓಕೆ ಬಾಯ್.